ಯಾನ್ ಕಟ್ಟುದಿನ. ಯಾನ್ ಕಟ್ಟುನೆ. ನಮ್ಮ ಸಣ್ಣ ಕುಲ್ದಲ್ಲಿ ಬೀಡಿ ಕಟ್ಟ್ರೆ. ಬೀಡಿ ಕಟ್ಟೆ. ಬೇರೆ ತುಲೆ ಬಿನ್ನೆರು ಬಿನ್ನೆರುಗಿತ್ತೆ. Hi guys, welcome back to my YouTube channel. ಬುಕ್ಕ ಮಾತ ಎಂಚಲರ್ ಚಾಪುರ ಪದ್ದಾಂಡೆ ಎನ್ನ ಚಾತಿ ಇತ್ತೆ ಲಕ್ಕೊಂದು ಕುಲ್ದು ಬೀಡಿ ಕಟ್ಟದು ಬರ್ತೀನಿ. ಇತ್ತೆಂದು ಬ್ಯಾಂಡ್ ಕಾಂಡೆ ಬೇಲೆ ಬೀಡಿ ಬೀಡಿ ಅಂತೂ ಬೇಲೆನೆ ಬೇಲೆ ಇರ ಕತ್ತೇರುನ ಅದನ್ನ ಕೆರೆ ಪುರ ಪೊಡಿತೆ ಬರ್ಸ ಪುರೊಂದು ಚಂಡಿ ಆಪುನೊಂದು ಬರ್ಸದಲ್ಲ ಬರ್ಸ ಇದ್ದಿಂದ ಮೂಜಿ ದಿನ ಉಂಡು. ಎಡ್ಡೆ ದಂಬು ದೊಂಬು ಎಡ್ಡೆ ನಮ್ಮ ಕುಂಟು ಪುರ ನುಂಗುದುಂಡು. ಆಂಡ ತುಳಿ ಏತ್ ಬರ್ಸ ಬರಡು ಎಂಚಿನ ಆವಡು ಒಂಜಿ ದೊಂಬು ಬಣ್ಣಗ ಸೆಕೆ ಅಂಚೆನೆ ತುಂಬ ಬರ್ಸ ಒಂಜಿ ದೊಂಬುದ ಒಂಥರ ಮುಗಳಿತ್ತಲ್ಲ ಸೆಕೆ ಅಂತ ಪೋಪುಜಿ ಇತ್ತೆ ಸತ್ಯ ಪನ್ಪೆ. ಬರ್ಸ ಬತ್ತದ ಒಂಚೂರು ಬರ್ತನಗನೆ ಸೆಕೆ ದಾದ ಗೊತ್ತುಜ್ಜಿ. ಕಾಲೊಂಜಿ ಫ್ಯಾನ್ ಪಣ್ಣಗ ಒಂಜಿ ಚಳಿ ಆಪುಂಡು ಆಪ್ತೆ ಅಂಚ ಒಂಜಿ ಬೆದರಿತ್ತೆ. ಬೋ ಕೋಡೆ ಮುರಡಿ ಪೂರ ಮೂಜಿದಿನ ಒಂಚು ಸೆಕೆ ಅಂತ ಇಜ್ಜಿ ಆತ್ ಸೆಕೆ ಅಂಚ ದೊಂಬಿತ್ತಂಡೆ. ಫೈನಲಿ ದೊಂಬಾದಿ ಇನಿ ಬಯ್ಯ ಮಾತ ಬರ್ಸ ಸ್ಟಾರ್ಟ್ ಆಂಡ್. ಇತ್ತೆ ಬರ್ಸ ಬರೋದುಂಡು. ಈತ್ ದಿನ ಈ ಚಂದ ಬರ್ಸ ಇನಿ ಬರ್ತದೆ ಅಂತ ಅಂಡಲ ಸೆಕೆ ಅಂಚೆನೆ ಉಂಡು. ಒಂಚೂರು ಪೊರ್ತು ಮಸ್ತ್ ಪನ ಜೋರು ಬರ್ಸ ಬತ್ತಿ ಬರೋ ಬರ್ಪುಂಡು. ಬೊಕ ಅಂಚೆನೆ ಬೊಬ್ಬುಂಡು ಅಂಚ ಹೊರರ ಬರರ ಬತ್ತ ಬರರ ಬೊಬ್ಬುಂಡು ಬರ್ಸ ಅಂಚಾದ್ ಪೋತುಂಡು. ಎಂಚ ಬೊಕ ಒಂಚೂರು ಮಸ್ತ್ ಕಂಟಿನ್ಯೂಸ್ ಬಸ್ ಬರ್ಸ ಬತ್ತನ ಒಂಚೂರು ತಂಪು ಉಪ್ಪುಂಡು ಆಪ್ತಿಜ್ಜಿ. ಅಂಡ ಸೆಕೆ ಸೆಕೆನೆ ತುಲೆ ಓಡಾದೆ ಸೆಕೆ ನನ್ನ ಸ್ಲ್ಯಾಪ್ ಆದ್ ಜನ ಐಡ್ದು ಮಲ್ಲ ಸೆಕೆ ಅಂಚಾಂಡು. ಇತ್ತೆ ಒಂಚೂರು ಇರೆ ಕಪ್ತಡ್ದು ಯಾನ್ ಐಡ್ದು ಬೊಕ ಮಧ್ಯಾಹ್ನ ಕುಳ್ಳುದಿಜ್ಜಿ ಬೀಡಿ ಕಟ್ರೆ ಪಂಡ ಒಂಥರ ಮಚ್ಚಿಂಡು ಬೇಲೆ ಪೂರ ಮಂತಂಚಿ ಇರೆ ಪೂರ ಕತ್ತೆದ ಅಂಚಿಂದಿಯ ಬಯ್ಯ ಕಟ್ಟೊಡು. ಚಿತ್ತ ಚೂರು ನಾಲ್ಕು ಕುಳ್ಳಿಯ ನಾಲ್ಕು ಕುಳ್ಳುದು ಅಂತ ಬೀಡಿ ಕಟ್ಟೆ ಆಯ್ತು. ಬೊಕ ಒಂಚೂರು ಲಾಗ್ ಮನ್ಪಂದ್ರೆ ರಡ್ಡ್ ದಿನ ಅಂಡ್ ಅಂಚಾದ್ ಇನ್ನೊಂಜಿ ಮನ್ಪೊಗ ಅಂದ ಲಾಗ್ ಅಂಚಾದ್ ಬತ್ತೆ ನೇನ ಒಂಚೂರು ಪಣಿ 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 ಕೇನೊಂದುಂಡು. ಸಣ್ಣ ಒಂಜಿ ಲೆತ್ತೊಂದುಲ್ಲ ಅಲ್ಲ ದಾದ ಕೇನ್ವೆ ನಮ್ಮ ಸಣ್ಣ ಕುಲ್ದಲ್ಲಿ ಬೀಡಿ ಕಟ್ರೆ. ಬೀಡಿ ಕಟ್ಟೆ. ನರಕ. ಯಾವ ಒಬ್ಬ ಬೀಡಿದ ಬೀಡಿ ಕಟ್ಟನೆ ಕಲ್ತುಲೆ ಎಂಚ ಕಟ್ಟದಾಳಂದು. ಕಡಲೆ ಇಜ್ಜಿ ಕೊಡಿಲ ಇಜ್ಜಿ ಯಾನ್ ಕಟ್ಟುದಿನ. ಯಾನ್ ಕಟ್ಟುನೆ. ತುಲೆ ಸಣ್ಣ ಡುಂಗಿ ಮಂತುದುಲಾಲೆ ಯಾನ್ ಕಟ್ಟ ಬೀಡಿ ಎಂಕೆ ತೋಚ್ಪಾಂದ್ಲಾಲೆ ಸಣ್ಣ. ಯಾನ್ ಕಟ್ಟಲೆ. ಫಸ್ಟ್ ಟೈಮ್ ಬೀಡಿ ಕಟ್ಟು ನಾನು 4 ವರ್ಷ. ಚ ನಾನು ಇಲ್ಲ ಕಲ್ಪೋಣ. ಟ್ರೈ ಮಾಡ್ತದಾ? ಅಚ್ಚ ಸೂಪ ತಂದು ಒಂದಲ್ಲ ಸಣ್ಣ ಇತ್ತೆ ಐರೆ ತುಲೆ ಈತು. ಸಾರಿದಿನ ರೇಟ್ ಕಟ್ಟುನೆ. ಐತೆ ಕಟ್ಟು ಫಸ್ಟ್ ಕಲ್ಪು ತುಲೆ. ಹೊಸ ಜನ ಇನ್ನೊಟ್ಟಿಗೆ ಜಾಯ್ನ್ ಆಯ್ನೆ ಸಣ್ಣ ಪಂದ್ ತಿರ್ಗವಣ ಪೆಟ್ಟು ತುಣ್ಣಾಗ ಬೀಡಿ ಅವ ಬೀಡಿ ದಿರನೆ ಬರಿದು. ಅವು ಇರೇ ಆಲ್ರೆಡಿ ಪಾರಿದನ ಐಕೆ ಅಂತ ತಿರ್ಗವನೆ ಹಾಕುಣ ಅಂತ. ವಾಪಸ್ ಪರಿಪೋದು ರೆಡ್ ಭಾಗ ಹಾಕು. ಹ್ಮ್ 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 ಈ ಚಿನ್ನ ಎಕ್ಕಾರ್ದಕ್ಕ ಪೊಮ್ಮೆ ಕಮ್ಮೆಕಲೆ ತುಂದಲ್ಲ ದಾದ ಪಣ್. ಚಿಂತು ಚಿಂತು ಅಂತಲ್ಲ ಚಿಂತು ಕುಶೂರು ಶೇಲೆ ಬೈದಳು. ಆಮೇಲೆ ಒಂಜಿ ಪೊಸ ಬಿನ್ನೆರ್ ಬೈದಿರು. ಬಿನ್ನೆರ್ ಬತ್ತದ ಮಸ್ತ್ ಸಮಯ ಅಂತ ಬಟ್ ಪಂದಿಚ್ಚಾಡ ದಾಯ ಪಂಡ ಪಟಂದು ಪಂಡ ಒಂತಿ ದಿನ ಅಂಚೆ ಪಂಡ ಬಿನ್ನೇರು ಚೂರು ದಿನ ತೋಚ್ಪೋಣ ಬೊಡ್ಚಿದ್ದು ಅಂಚಿತ್ತಾನೆ ಬಿನ್ನೇರು ಗೊಂಜಿ ರ್ಯಾಡಿಶ್ ಕರೋದಿಲ್ಲ ಮೂಲಂಗಿ ಇತ್ತೆ ಬಲೆ ಬಿನ್ನೇರ್ನು ತೋಚ್ಪ. ಬಿನ್ನೇರಂತೂ ಬಾರಿ ಪೊರ್ಲುಲ್ಲೇರು ನಮಗಂತೂ ಮಸ್ತ್ ಇಷ್ಟ. ಬಿನ್ನೇರ್ನ ಪುದರ್ ಬಿನ್ನೇರ್ನ ಪರಿಚಯ ಇತ್ತ ಮನ್ಪ ಎಂತ ಬಲೆ ಬೇರೆ ಬೇರೆ ತುಲೆ ಬಿನ್ನೇರು ಬಿನ್ನೇರುಗಿತ್ತ. ಮೇರು. ನಿನ್ನ ಬಂಡೇನಾ ಬಂದ್ರೆ ಬಲೆ ಬಿನ್ನೇರೆ ಅವಳು ಬಾಕ್ಲ ತುಲೆ ಬಿನ್ನೇರು ಬೇರೆ ಹಾಂ ಬೇರೆ ಕೊಂಡು ಬಿನ್ನೇರು ಊರುಡು ದುಂಬು. ಬಿನ್ನೇರ್ನ ಪುದರ್ ರ್ಯಾಬಿ ಪಂದ್ ತುಲೆ ಬೊಡ್ಚಾ. ಚೈಕ್. ಈ ಪನೋಡು ಬೊಡ್ಚಿಂದು. ಅಂಚ ಪತ್ತಡೈನು. ಬೊಡ್ಚಾ. ಬೋರ್ಡ್. ಅವೇ ಬಿನ್ನೇರು ತೇರ್ದ ಬಿನ್ನೇರು ಬಾರಿ ಪೊರ್ಲು ಇರುತ್ತೆ. ಬಿನ್ನೇರ್ನ ಪುದರ್ ರ್ಯಾಬಿ ಪಂದ್ ಆನೆ ಅವು the ನಮ್ಮ ಯಾಪ ಕಂದ್ರೆ ಬರ ಮಸ್ತ್ ದಿನ ಕಂದು ಅಂಚ ಅದು ಈತಿ ದಿನ ಅಂತ ಬಜ್ಜಂಡು ಒಂತೆ ದಿನ ಅಂಚೆನೆ ಇಪ್ಪಾಡು ಚೂರು ಸೆಟ್ ಆವಡು ನಿಲ್ಲಿ ಪೂರ ಅಂಚಾನ ಮಸ್ತ್ ದಿನ ಅವು ಸೆಟ್ ಆದ ಆತನೆ. ಇಡೀ ನಮ್ಮ ಮುಲ್ಪ ಇಡೀ ಬಾಕಿಲ್ ಪಾಡ್ದು ಪಿದೈ ಬಿಡ್ಪುಚ ನಾಯಿ ಪೂರ ಉಪ್ಪುಂಡದ ನಾಯಿ ಪೂರ ಪತ್ತುಂಡು ಮುಲ್ಪ ಅಂಚಿಂಚಿ ಪೋಪುಂಡ ಇತ್ತೆ ಬಾರಿ ಗುರ್ತಾತುಂಡು ನಮ್ಮೊಟ್ಟಿಗೆ ಒಂದು ಇತ್ತೆ ಪಿದೈ ಬರ್ರೆ ಇತ್ತೆ ಬುಡ್ನಿ ಪಂಡ ಒಂಜಿ ಬೊರ್ತು ಬುಡ್ಪ ಅಂಚಿತ್ತೆ ಬಯ್ಯ ಬುಡ್ನಿ ಇಂಚ ಈ ಕರೆಕ್ಟ್ ತೋಜಿ ಮುಲ್ಪ ಕತ್ತಲ್ಲುಂಡು ಅವಳ ಕಪ್ಪು ಅಂಚ ಗೊತ್ತಾ ಒಂದಿಜ್ಜಿ. ರಾಬಿ. ಏ ರಾಬಿ. ರಾಬಿ ರಾಬಿ ರಾಬಿ. ಬಿಸಿ ಉಲ್ಲ ತಿಂಪುನೆ ತಿನ್ನು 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 ಐಸ್ ಕ್ರೀಮ್ ತಿಂಪುನೆ ನಾನು ಐಸ್ ಕ್ರೀಮ್ ತಿಂಪುನೆ. ರಾಬಿ. ರಾಬಿ ಅಗ್ಗ್ಯೊಂದುಂಡು ಈ ರಾಬಿ ರಾಬಿ. ಪೊಮ್ಮೆ ಕೈತ ಬೇಲೆ ಪೊಮ್ಮೆ ಕಂತನ ಪೊಡಿ ಒಂದುಂಡು ತುಲೆ. ಬರ್ಪುಜಿಗೆ. ತುಲೆ ಏತ್ ಲೆಕ್ಕನಲ ಬರೊಂದಿಜ್ಜಿನಿ. ಬೀರ. ತುಲೆ ಹಂಚ್ಕೊಂಡುಂಡು ಲೆಕ್ಕನಲ ಕೆನಲ ನಾಳೆಗೆ ಪದೇ ಪಡ್ದುಂಡು. ನಾನು ಒಡ್ಡೆ ಅರ್ಪು. ಇಂಗ್ಲ ಲ್ಯಾಬಿ ನಾನು ಫೈನ್ ತುಲೆ ಲ್ಯಾಬಿ ಬರ್ತದೆ. ಲ್ಯಾಬಿ ಒಂಚೂರು ಮೇಲ ಉಂಟು ಮಸ್ತ್. ನಮ್ಮ ಹತ್ರ ಒಂಚೂರು ಕೊಲ್ಲ ಪೂರ ಉಂಡು ನಮ್ಮ ರ್ಯಾಬಿ ಇಂದ್ವಿ ಅಕ್ಕ ಇಡ್ತು. ರಾಬಿ. ಇಂಚ ಕೊರಕೊಲ್ದು ಅದೇ ಬಾಯಿ ಇಷ್ಟ. ಲ್ಯಾಬಿ ಲ್ಯಾಬಿತ ತಿನ್ಪುನೇಟ್ ಇಜ್ಜೆ ಬಲ್ಪುನೇಟ್ ಉಳ್ಳಿ ಅದ ಅತ್ತ ಲ್ಯಾಬಿ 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 ಪಾಡಿ ಯಾವ ಅಕ್ಕಗೆ ಬೇಡ. ಅಕ್ಕಡ ಬಾರಿ ಇಷ್ಟ ಈಗ ತಾಪ ನಾಳೆ ಪತ್ತೊಂದು ಉಪ್ಪಲ್ಲಿ ಡೀಟಿನ ಬಾರಿ ಐಟ ಮೇಲೆ ಕಪ್ಪ. ನೆಂಬಾಳಂಜಿದುಳ್ಳಿ ಕ್ರ್ಯಾಬ್ ಬಿಡ್ತಾ. ನಾನು ರಾಬಿನ್ ಪುರ ಮುಟ್ಟಿ. ಕೋಡಿಗೆ ತುಚ್ಚಿದ. ನಿಕ್ಕು ಪೂರ ತುಚ್ಚಿನೇನೆ ಪತ್ತನ ಪೂರ. ರಾಬಿನ ನಾಟಕ ಒಂದುಂಡು. ಅಯ್ಯ ಕನ್ನತ ಕನ್ನತ ಉಂದ ಕನ್ನತ ಪಂಪನೇಲಕ್ಕ. ಸಣ್ಣ ಒಂಜಿ ಎಲ್ಯ ಬಾಳ್ಲೆಕ್ಕನ ಕುಂಟು ಭಂಗಿ ಬಂದ ಬಂದಲ್ಲ ಸಣ್ಣ ಛಾಯ ಸಣ್ಣ ಎತ್ತಂಗ ಸಣ್ಣ. ನೈನ್ತ್. ಎಬ್ಬೋ ಫಿಫ್ತ್ ಲೇಕೊಳ್ಳಾಲು ನಾನಂತೂ ಮೂಜಿರೆ ಕೊಳ್ಳಾಲು ಸಣ್ಣ. ಏ ರಾಬಿನ್ ತಿಂತೆ ರಾಬಿನ್ ತುಲೆ ಅಂಚೆನೆ ಸ್ಟಾಪ್ ಆತ. ರಾಬಿನ ಡ್ಯಾನ್ಸ್ ಆവുന്നുണ്ട്. ತುಳಿತೆ ಸೇಲ ಒಂದು ರ್ಯಾಬಿನೊಟ್ಟಿಗೆ ನಮ್ಮ ಬಿನ್ನೆರನಂತೂ ತೀರತೆ ಬಾರಿ ಪೊರ್ಲುಂಡು ಅಂಚೆನೆ ಎಡ್ಡಪ್ನೆಟ್ ಗೊಬ್ಬರ ಪೊರ ಅಂಚಾದ ಇತ್ತೆ ಅಂಕ ನಾನು ಹಚ್ಚು ಬೀಡಿ ಕಟ್ಟೆರೆ ಉಂಡು ಅಂಚ ಟೈಮ್ ಇಂಜಿ ತುಲೆಂಬೆ ಪೋಯ ಎಮೆಗದುತ್ತೆ ಅಂಚೆ ನೀಲಾಗ್ ನೆನ್ ಮದಲ್ಲ ನಿಕ್ಲೆಕ್ಲೆ ವಿಡಿಯೋ ಇಷ್ಟ please subscribe, like, share. Bye.